ತೆಗಿನಿ ಈ ತಲಂಬು ತಿಕ್ಕದಂಡು ತಲೆಗೆ ವಾಲ ಮುಂದು ಎರ್ಗಲಾಮ್ ಏತ್ ಬಗೆತ್ ಬರ ಆರಾಮ್ ಗಿಫ್ಟ್ ಮಾಡಿ ಎರ್ಗಲಾಮ್ ಮುಂದೆ ಪುದಾರು ಆಟಿ ಟಾಪನ ಆಟಿ ತಿಕ್ಕೊಂಡು ಕಾಕ್ತಿಳು ಆಟಿ ತಿಕ್ಕೊಂಡು ವರ್ಷೋಡು ಹೊರನೆ ಹಾಕ್ಕೊಳ್ಳೋದು ಹೊರ ಸರ್ತಿ ತಿಕ್ಕೊಂಡು ಕೆಲವು ಅರಾಳ್ದುಂಡು ಫುಲ್ ಅರಾಳ್ದುಂಡು ಮುಗ್ಗಾಡು ಎಡ್ಡೆ ಹಾಕೊಂಡು ಅರಲ್ಲಾತು ಒಂದು ಮೊಗ್ಗುಂಡು ಮುಗ್ಗು ಎಡ್ಡೆ ನಿಂಚ ಹೋಗಲ್ಲ ಸೋಕೊಂಡು ಎಡ್ಡೆ ಆಯ್ತಾ ಪೂರ ಅರಾಳ್ದುಂಡು ಮುಗ್ಗು ಈ ತಲಾಂಬು ತಿಕ್ಕದಂಡು ಈ ಅಲಮ್ಮನ್ ಫಸ್ಟ್ ನಮ್ಮ ಕ್ಲೀನ್ ಮಾಡ್ತಾವ ನೋಡು ದಾಯಪಂಡ ಐಟು ಪುರಿ ದಾಯ ಪರಿ ಪುಂಡ ಆಯ್ತಾ ಚೋಲಿ ಪುರಿ ತೆಪ್ಪೋಡು ಕ್ಲೀನ್ ಮಾಡ್ತದೆ ಬೊಕ್ಕ ನಮ್ಮ ಕಜಿ ಮಲ್ಪೋಡು ಪದೆಂಗಿ ಪಾಡೋಲಿ ಬೊಕ ಪೆಲತ್ತರಿ ಬರ ಪಾಡೋಲಿ ಎಂಗಿ ಪದೆಂಗಿ ಪಾಡೋಲಿ ಮುಂಗೆ ಬತ್ತನ ಪದೆಂಜಿ ಟೊಮೆಟೊ నీకు 15 ತಂದ ಪೆಲತ್ತರಿ ನಮಕ್ ಬೋಡೈನ ಯೂಸ್ ಮಲ್ಪೋಲಿ ಇತ್ತೆ ಅಲಂ ಪಾಡೋಂಗಲ್ಲ ಎಣ್ಣೆಗೆ ಮುಂಚೆ ಪಾಡಣ ಎಣ್ಣೆ ಕಾಯಿದ ಬೆಳ್ಳುಳ್ಳಿ వీడియో ఏం చేస్తుండే వీడియో టీవీడే సోకిత్తనా అందా ಜೀರಿಗೆ ನೆಕ್ಸ್ಟ್ ಜೀರಿಗೆ ಹೊಡ್ರೆ ಜೀರಿಗೆ ಚೂರು
ಕೊತ್ತಂಬರಿ, ನೆಕ್ಸ್ಟ್ ಚೂರು ಕೊತ್ತಂಬರಿ ಆಯ್ತಕ್ಕೆ ಬೇಟ್ ಕೊತ್ತಂಬರಿ ಯಾವ ಎಂತ ಮೆತ್ತೆ ಮೆತ್ತೆ ಇದನ್ನ ತಾರ ಇದ್ದು ಯಾವುದು ಹಿಂದೆ ಕೊಡ್ತಿ ಕಾಯ್ದು ನೆಕ್ಸ್ಟ್ ತಾರಾಯಿ ಕೊಟ್ಬಿಡು. ಮೆಣಸು ಪುಡಿ ಅದ ಫ್ರೈ ಮಾಡ್ತಾನೆ ಬರ ಮಿಕ್ಸಿ ಪೌಡರ್ ಟೊಮೆಟೊ ಎಲ್ಲ ನೀರುಳ್ಳಿ ಬೀರ ಬರುತ್ತುಂಟು ಅದೇ ಉಪ್ಪು ಬೇಯ್ತದೆ ಅರ್ಧ ಗಂಟೆ ಅಲ್ಲ ಕರೆಪಾಡು ಕರ್ಬ ಕತ್ತಿದೈತ ಬೆಚ್ಚ ಮಾಡ್ತದೆ ಕರ್ಬ ಪಾಡು ನಮ್ಮ ಕರ್ಬದಾಯ ಪಾಡು ಪಂಡ ಅಲಂಬುಡು ನಂಜಿ ಪೊರೆಪುಂಡು ಆ ಪೋರೆಗೋಸ್ಕರ ಕರ್ಬ ಪಾಡ್ನುಗೆ ಸರಿ ಬೆಚ್ಚವುಡು ಬೆಚ್ಚಾದ ಕಜಿಪುಗು ದೀಪುನು ఒక టేస్ట్ ఎంచుండండి
ಹೆಂಗೆ ಸೂಪರ್ ಆಗಿ ಏನು ಟೇಸ್ಟ್ ಮಾಡ್ತೆ ಸೋಕಾತ ನಿಕ್ಲ ಟ್ರೈ ಮಾಡ್ತು ತೋಲೆ ಇಂಚ ಟ್ರೈ ಮಾಡ್ತದೆ ಇಂಚ ಬತ್ತನ ಕಮೆಂಟ್ ಮಲ್ಪಿ ಇಂಚನ ಎಂಕ್ಲಿನ ವೀಡಿಯೋಸ್ ತಗೊಂಡಿಪ್ಪಿ ಏನ್ ಪುರ ತಗೊಂಡಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ಪಿ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ